ಹಾಯ್ ಎಂಚುಲ್ಲರ್ ಮಾತಿರಲ್ಲ ವೆಲ್ಕಮ್ ಟು ಎಂಕಲ್ನ ಹೊಸ ಚಾನಲ್ಗೆ ಏರ್ಪಡ ಸಬ್ಸ್ಕ್ರೈಬ್ ಮಲ್ಜರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಲ್ನೆ ಯಾನ್ ಬೊಕ್ಕೇನ ಫ್ರೆಂಡ್ ಇನ್ನು ಯಾಣ ಪನ್ಪಿನ ಪ್ಲೇಸ್ಗೆ ಪೋಂದಿಲ್ಲ ಅವು ಉತ್ತರ ಕನ್ನಡದ ಕುಮಟ ಪನ್ಪಿನ ಊರು ಬರ್ಪುಂಡು ಅವು ಎಂಕ್ಲಿಗೆ 194 ಕಿಲೋಮೀಟರ್ ದೂರ ಪಂದು ತೋಜ ಒಂದುಂಡು ಗೂಗಲ್ ಮ್ಯಾಪ್ಟ್ ಅಲ್ಪ ಪೋನಾಗ ರೋಡ್ ಮುರುಡೇಶ್ವರ ಸಿಕ್ಕಿನಡ್ದಾರ ಎಂಕ್ಲು ಫಸ್ಟ್ ದಿನ ಅಡೆಗೆ ಪೋಂದಿಲ್ಲ ಮುರುಡೇಶ್ವರ ದೇವಸ್ಥಾನ 122 ಕಿಲೋಮೀಟರ್ ಉಂಡು ಪವರೆಗೆ 124 ಕಿಲೋಮೀಟರ್ ಒಂಜಿ ನಟ್ಟು ಪೋರ ಬಂಗ ಅಂಚೆ ಎಂಕ್ಲು ರಡ್ಡೆ ಅಂತ ಪ್ಲ್ಯಾನ್ ಪಾಡ್ದ ಒಂಜಿ ವೀಡಿಯೋ ಪೂರ ಪಾಡ್ರ ಆಪುಜಿ ವೀಡಿಯೋ ಲೆಂತಿ ಆಪುಂಡು ಅಂಚ ಎಂಕ್ಲನ ರಡ್ನೆ ದಿನತ್ತ ಪಾರ್ಟ್ 2 ಯಾಣ ತುಚ್ಪಾವ ಬಲೆ ಪೋಯ್ ಯಾನ್ ರೆಡಿ ಅದು ಕುಲ್ದೆ ಪ್ರೀತು ಬೈಜಿನಲ್ಲ ಅಂಚ ಕಾತಂದಲ್ಲ ಬತ್ತೆ ನನ್ನ ಪಿದಾಡ್ಗ ಕುಂದಾಪುರ ಕೈತಲಾಯ ಪ್ರೀತುನ ಫ್ರೆಂಡ್ನ ಎಲ್ಲೋ ಕೆಲವೊಟ್ಟಿಗೆ ಅಡಿಗೆ ಪೋದು ಮನಸ್ಸು ಮಲ್ತು ಪಿದಾಡುವ ಕೆಲವು ಪಿಗ್ಗೆ ಇದ್ದ ಐಟ್ ಒಂಜಿ ಮೂಜಿ ಪಿಕ್ ಪಾಡುವ ಎಂಚೊಂದು ಪಂದ್ ಕಮೆಂಟರ್ ಪಲ್ನೆ ಅಚ್ಚಾ ನಮ್ಮ ಊರ್ದ ಪೊರ್ಲುದ ಮರವಂತಿ ಬೀಚ್ ಬತ್ತಂಡು ಚೂರು ತೂತು ಹೋಗದೆ ಹೆಂಚಾಪು ಫೈನ್ ಮರವಂತೆ ಫಸ್ಟ್ ಟೈಮ್ ಬರ್ಪು ಮಾರೆ ಖುಷಿಯೇ ಬೇರೆ ಅಲ್ಲ ಕಲ್ಲು ಪಾಡ್ದಿತ್ತದ ಪೂರ ಕಲ್ಲು ಪಾಡ್ದಿತ್ತು ಇದನ್ನ ಬಾರಿ ಭಂಗ ಉಂಡು ವ್ಯೂ ಪಾಯಿಂಟ್ ಸಿಕ್ಕರೆ ಕಲ್ಲು ಪಾಡಿನ ಇಟ್ಟು ಚೂರು ಇಡೀ ಮಾತ್ರ ಬರ್ತದೆ ತೂವಲ್ ಒಂದೇ ನಮ್ಮ ಮರವಂತೆ ಬೀಚ್ ಅದಾ ये सब क्या देखना पड़ रहा है अच्छा है मैं अंधा हूँ ಎಂಚಿನ ದೊಂಬು
ಕಣ್ಣು ಬಿಟ್ರೆ ಬುಚ್ಚಿ. ಇದಾಡಿ ನಮ್ಮ ಮುರುಡೇಶ್ವರ ಟೆಂಪಲ್ಗೆ. ಆಂಡ ಮರವಂತ ಬೀಚ್ ಅಂತೂ ಸಖತ್ತಿತ್ತಂಡು. ಆಂಡ ಅಲ್ತರದ್ದು ಪಿರ ಬರ್ರೆಗೆ ಮನಸ್ಸ ಹೊಂದಿತ್ತು ಜಾತ್ ಶೋಕ್ ಉಂಡು. ಮುರುಡೇಶ್ವರ ರೀಚ್ ಆಯ ಆಂಡ್ ಇಂಕ್ ವೀಡಿಯೋ ಮಲ್ಪ ಆಯ್ಚಿ ತಯಪಂಡ ಅಲ್ಪ ಮಸ್ತ್ ರಶ್ ಅವಲ ಇಂಕು ಸಂಡೆ ಪೋತೀನಿ ಅಂಚ ಟೆಂಪಲ್ ಉಲ್ಲ ಪೋರ ಆಯ್ಚಿ ಅಲ್ಪನೆ ಬೀಚ್ ಇಡ್ ಪೋಪುದು ಬತ್ತ ವೀಡಿಯೋ ಮಲ್ತು ಜಾತ್ ಒಕ್ಕವಲಂಡಲ ಸ್ಟೇ ಆವಡತೆ ಅಂಚ ರೂಮ್ ನಾಡ್ನಿ ಫೈನಲ್ ಒಂಚೂರು ರಾಟ್ಸ್ ತಿಕ್ಕಂಡು ಕುಂತೆಲ್ಲ ಅಣ್ಣ ಒಂದೇ ಇಂಕುಲ್ ಸ್ಟೇ ಆತ್ನ ಲಾಡ್ಜ್ ಪಿರಿಯಡ್ ಸಕ್ಕತ್ತಿತ್ತಂಡ ಆಂಡ ಉಲಾಡಿ ಬೆಚ್ಚನಿಗಂತೂ ಬೈಜ್ಜಿ ಮಲ್ಲೆಚ್ಚಿ ಅಲ್ಪೊಂದು ಪಾಡು ಯಾನದ ಟ್ರೆಕ್ಕಿಂಗ್ ಎಂಚಾನ್ ಬಂದ ಕಾತುಂಡು ಪ್ಲೇ ಅಂಚನೆ ಲೈಕ್ ಸಬ್ಸ್ಕ್ರೈಬ್ ಶೇರ್ಲ ಮಲ್ಪ್ಲೆ ಬಾಯ್ ಬಾಯ್.